ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬೊಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಸಾದಿ ನನ್ನ ದೂರ ಸಾಕಂಡು ಎಂಕು ಪೂರ ಸಾದಿ ನನ್ನ ದೂರ ಸಾಕಾಂಡು ಎಂಕು ಪೂರ ಓ ಯೇಸು ಬೊಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬೊಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಕರ್ತವಡು ಎನ ಪ್ರೀತಿದಾಕುಳೆ ನಿಗಳಿಗೆ ಮಾತ್ರೆಗಳ ಎನ ಉಡಲು ದಿಂಜಿನ ಪ್ರೀತಿದ ಸೋಲ್ಮೇಲು ಇನಿತ್ತ ಕಾರ್ಯಕ್ರಮಡು ನಮ್ಮ ದುಂಪು ಒಂದುಲ್ಲ ದೇವರ ಪಾತಿರುಡು ನಮ್ಮ ವಿಶ್ವಾಸದ ಬಾಳ್ವೆಡು ದಿಂಜ ಗಲಿಬಿಲಿ ಪುಟ್ಟಾವನ ಸರಿಯಾದ ಅರ್ಥ ಮಲ್ತೊಂಡ್ರೆ ಆವಂದಿನ ಒಂಜಿ ಸಂಗತಿ ಉಂಡು ಒಂಜಿ ಪದ ಉಂಡು ಅವು ತ್ರಯೇಕತ್ವ ಪಣದು ನಮ ಓರಿಯೋರಿ ಬೇತೆ ಬೇತೆ ರೀತಿಡಮಿನ ಅರ್ಥ ಮಲ್ತೊಂದ ಬೇತೆ ಹಾಕುಳ್ಳ ಬೇತೆ ಬೇತೆ ರೀತಿಡು ಪನ್ಪಿನ ನಮ ಕೇನೊಂದು ಪೂವ ಕೆಲವು ಸಲ ನಮ ಸರಿಯಾದ ತೆರಿಯಂದೆ ಬೇತೆ ಬೇತೆ ರೀತಿಡು ಪಾತಿರುವ ನಮ್ಮ ಪಾತೆರ್ನೇ ಸರಿ ಪಣದು ಎನ್ನುವ ಪ್ರೀತಿದ ಹಾಕುಳೆ ತ್ರಯೇಕತ್ವ ಪನ್ಪಿನವು ಇಜ್ಜಿ ಪಣದ ಪನ್ಪಿನ ಹಾಕುಳು ಉಲ್ಲೇರು ಅಂಡ್ ಬೈಬಲ್ಡ್ ತ್ರಯೇಕತ್ವ ಪನ್ಪಿನ ಆ ಪದ ಬರೆತಿಜಿಡಲ ಬೈಬಲ್ಡ್ ಮಾತ ಕಡೆಟ್ಲ ತ್ರಯೇಕತ್ವದ ಬೋಧನೆನೇ ಉಪ್ಪುನು ಮಾತ ಕಡೆಟ್ಲ ಒಂದು ಬರೆಯುತ್ತಂಡು ಪ್ರೀತಿದ ಹಾಕುಳೆ ಅರ್ಥ ಮಲ್ತೊಂಡ್ರಿಗೆ ಕಷ್ಟ ನಿಜ ಆಂಡ ಒಂದೇನು ನಂಬುನ ಅಗತ್ಯ ಆದುಂಡು ನಂಬಿಕೆದ ಮುಕಟು ತೀರಿಯೊಂಡ್ರಿಗೆ ಒಂದು ಸಾಧ್ಯ ಆಪುಂಡು ಪ್ರೀತಿದ ಹಾಕುಳೆ ತ್ರಯೇಕತ್ವ ಪಂಡ ಒರಿಯೇ ದೇವರು ತನ್ನ ಮೂಜಿ ವ್ಯಕ್ತಿತ್ವನು ತೋಜಾದಿನವು ಅಮ್ಮೆ ಆದುಪ್ಪುನ ದೇವರು ಮಗೆ ಆದುಪ್ಪುನ ದೇವರು ಪರಿಶುದ್ಧಾತ್ಮೆ ಆದುಪ್ಪುನ ದೇವರು ಮೂಜಿ ರೀತಿಡು ತನ್ನನ್ನು ಪ್ರಕಟ ಮಲ್ತೊಂದೆ ತನ್ನನ್ನು ತೆರಿಪಾವಂದೆ ತನ್ನನ್ನು ತೋಜಾವಂದೆ ಒಂದು ನಮ್ಮ ಅರ್ಥ ಮಲ್ತನೋಡು ದೇವರಿಗೆ ಗಳಿಸನ ಎಲೋಹಿಂ ಪನ್ಪಿನ ಪದತ ಅರ್ಥ ಒಂಜೆಡ್ದು ಜಾಸ್ತಿ ಆಯ್ನವು ಪಂಡದು ಪ್ರೀತಿದ ಹಾಕುಳೆ ಮತಾಯ ಬರೆತಿನ ಸುವಾರ್ತಮಾನ 22ನೇ ಸಂಧಿ 14ನೇ ವಚನಡು ಇಂಚತೂಪ ಅಂಚಾಯ್ನೆಡ್ದು ನಿಕ್ಳು ಪೋದು ಮಾತ ಜನಕುಳೆನು ಶಿಷ್ಯರು ಆದು ಮಳ್ತದು ಆಕ್ಳೆಗೆ ಅಮ್ಮೆ ಮಗೆ ಪರಿಶುದ್ಧಾತ್ಮ ಪುದರಡು ಸ್ನಾನ ಕೊರ್ಲೆ ಪಣದು ಮೂಲು ಅಮ್ಮೆ ಮಗೆ ಪರಿಶುದ್ಧಾತ್ಮ ಪನ್ಪಿನ ತ್ರಯೇಕ ದೇವರನ ವಿಚಾರಡು ಬರೆತಂಡು ಪ್ರೀತಿದ ಹಾಕುಳೆ ತ್ರಯೇಕತ್ವದ ವಿಚಾರಡು ನಮ್ಮ ಸರಿಯಾದ ತಿಳಿಯೋನು ಪಣದಾಂಡ ನಮನೇ ನಮ್ಮ ಅರ್ಥ ಮಲ್ತೊನ್ಗ ನಮ್ಮ ಜೋಕುಳ ಅದುಪ್ಪುವ ಬುಳೆ ಬೊಕ್ಕ ನಮ್ಮ ಜವನಿರಾಪ ಅವಿಡ ಬೊಕ್ಕ ಪರಬೆರಾಪ ಅವು ನಮನೆ ಜೋಕುಳ್ಳ ನಮನೆ ಆದುಪ್ಪುನು ಜವನಿರ್ಲ ನಮನೆ ಆದುಪ್ಪುನು ಪರಬೆರ್ಲ ನಮನೆ ಆದುಪ್ಪುನು ಮೂಜು ರೀತಿಡು ನಮ್ಮ ಬಾಳ್ವಿಡು ನಮ್ಮನ್ನು ತೋಜಾವನುವ ಅಂಚನೆ ಪ್ರೀತಿ ತಾಕುಳೆ ದೇವರು ತನ್ನನ್ನು ಮೂಜಿ ರೀತಿಡು ಪ್ರಕಟ ಮಲ್ತೊಂದೆ ಒಂದು ಬೈಬಲ್ಡು ಮಾತ ಕಡೆಟ್ಲ ಉಂಡು ಪಣದು ಯಾನು ಪಂಡೆ ಒಂದೇ ನಮ್ಮ ಕಲ್ಪನಾಗ ದೇವರಾತ್ಮನ ಸಹಾಯನು ನಟ್ಟೊನ್ಗ ಈ ಕಾರ್ಯಕ್ರಮಡ್ಲ ದುಂಬದ ಕೆಲವು ಕಾರ್ಯಕ್ರಮಡ್ಲ ಈ ವಿಚಾರನೇ ನಮ್ಮ ಕಲ್ಪೆರೆವುಲ್ಲ ಸುರುಕು ನಮ್ಮ ಸೃಷ್ಟಿಡು ತ್ರಯೇಕತ್ವ ಎಂಚ ಎತ್ತಿಡು ಪಣದು ತೂಕ ಅಮ್ಮೆ ಆದುಪ್ಪು ದೇವರು ಪಾತಿರೇರು ಪಣದು ಆದಿಕಾಂಡ ಪುಸ್ತಕ 1ನೇ ಸಂಧಿ 3ನೇ ವಚನಡು ಪನ್ಪುಡು ಆಪಗ ದೇವರು ಬೊಳ್ಪಾವಡು ಅಂದದು ಪನ್ನಗ ಬೊಳ್ಪಾಂಡು ಪ್ರೀತಿದ ಹಾಕುಳೆ ಸೃಷ್ಟಿಡು ಅಮ್ಮೆ ಆದುಪ್ಪು ದೇವರು ಇತ್ತೆರು ಅವಳು ದೇವರು ಪಾತಿರಿಯರು ಇತ್ತೆ ಮಗೆ ಸೃಷ್ಟಿದ ಕಾರ್ಯಡು ಒಲ್ಪ ಇತ್ತೆ ಪಣದು ತೂಕ ನಿಕಳು ನೀತಿ ವಚನಗಳು ಪುಸ್ತಕಗಳು 2ನೇ ಸಂಧಿ 22ನೇ ವಚನಡು 36ನೇ ವಚನ ಮುಟ್ಟ ಓದುಲೆ ಅವು ಯೇಸು ಕ್ರಿಸ್ತನ ವಿಚಾರ ಅದು ಮಗೆ ಆದುಪ್ಪು ದೇವರನ ವಿಚಾರ ಅದು ಬರೆತಂಡು ಜ್ಞಾನ ಪಂಡ ಯೇಸು ಕ್ರಿಸ್ತನೇ ಪೌಲು ಕೊರಿಂತರಿಗೆ ಬರೆತಿನ ದುಮ್ಮದ ಪತ್ರಿಕೆ 1ನೇ ಸಂಧಿ 30ನೇ ವಚನಡು ಪನ್ಪೆ ದೇವರೆಡ್ದು ಯೇಸು ಕ್ರಿಸ್ತೆ ನಂಗೆ ಜ್ಞಾನ ವಿವೇಕ ಆದು ಬೈದಿನಿ ಪಣದು ಜ್ಞಾನ ಪಂಡ ಯೇಸು ಕ್ರಿಸ್ತನೇ ಈ ನೀತಿ ವಚನಲು 2ನೇ ಸಂಧಿ 30ನೇ ವಚನ ಇಂಚ ಪನ್ಪುಡು
ಕಡಲದ ಅಳೆಕಲು ತನ್ನ ಕಟ್ಟಲೆನು ದಾಂಟಂದಿ ಲೆಕ್ಕ ಕಡಲಿಗೆ ಗಡುಕಟ್ಟು ಪಾಡ್ದು ಭೂಮಿದ ಪಂಚಾಂಗ ಗೊತ್ತು ಮಲ್ಪನಗ ಯಾನು ಆಯನ ಒಟ್ಟುಗು ಕಟ್ಟುನಾಯೆ ಆದಿತ್ತದು ದಿನಾಲ ಆಯನ ದುಂಬು ಸಂತೋಷ ಮಲ್ತದೆ ಪಣದು ತೂಲೆ ಪ್ರೀತಿ ತಾಕುಳೆ ಮಗೆ ಆದುಪ್ಪುನ ದೇವರು ಪನ್ಪಿನ ವಿಚಾರ ಯೇಸು ಕ್ರಿಸ್ತೆಲ ಸೃಷ್ಟಿದ ಪೊರ್ತುಡು ಇತ್ತೆ ಜ್ಞಾನ ಸುರುವಾದು ಉಂಡಾತಿನವು ಪಣದು ಈ ವಾಕ್ಯ ಭಾಗಡು ತೂಪ ಅಮ್ಮೆಯಾದುಪ್ಪು ದೇವರು ಸೃಷ್ಟಿದ ಕಾರ್ಯಡು ಪಾತೆರಿಯರು ಮಗೆಯಾದುಪ್ಪು ದೇವರು ಆ ಸೃಷ್ಟಿದ ಕಾರ್ಯಡು ಅಮ್ಮನೊಟ್ಟಿಗೀತದು ಸಂತೋಷ ಮಳ್ತುಂದುತ್ತೇರು ಪಣದು ದೇವ್ರ ವಾಕ್ಯ ನಾಲ್ಕು ತೆರಿಪಾದುಕೊಂಡು ದುಂಬರು ತೂಪ ತ್ರೈಕತ್ವದ ಮೂಜನೆ ನರಮಾನಿ ಪರಿಶುದ್ಧಾತ್ಮೆ ಸೃಷ್ಟಿ ಕಾರ್ಯಡು ಪರಿಶುದ್ಧಾತ್ಮೆ ಒಲ್ಪ ಇತ್ತೇರು ಆದಿಕಾಂಡ ಪುಸ್ತಕ 1ನೇ ಸಂಧಿ 2ನೇ ವಚನ ಪನ್ಪುಡು ದೇವರ ಆತ್ಮೆ ನೀರದ ಮಿತ್ತು ತಿರುಗೊಂದಿತ್ತಡು ಪಣದು ತೂಲೆ ಪ್ರೀತಿ ತಾಕುಳೆ ಸೃಷ್ಟಿಲ್ಲ ತ್ರಯೇಕತ್ವನು ನಮ ತೂಯ ಸೃಷ್ಟಿಯಾನಗ ಅಮ್ಮೆಯಾದುಪ್ಪು ದೇವರು ಪಾತೆರಿಯರು ಮಗೆಯಾದುಪ್ಪುನ ದೇವರು ಅವಳು ಅಮ್ಮನೊಟ್ಟಿಗೂ ಆ ಸೃಷ್ಟಿದ ಕಾರ್ಯಡು ಸಂತೋಷ ಮಳ್ತೊಂದಿತ್ತೇರು ದೇವರ ಆತ್ಮೆ ನೀರದ ಮಿತ್ತು ತಿರುಗೊಂದಿತ್ತಡು ದೇವರು ತ್ರಯೇಕತ್ವದ ದೇವರು ಅಮ್ಮೆ ಮಗೆ ಪರಿಶುದ್ಧಾತ್ಮೆ ಆದುಪ್ಪುನ ದೇವರು ಈ ಸತ್ಯ ನಮ್ಮ ತೆರೆಯನೋಡು ಮೂಜಿ ದೇವರ ಅತ್ತು ಒರಿಯೇ ದೇವರು ತನ್ನನ್ನು ಪ್ರಕಟ ಪಂತೊಂದಿನಿ ತನ್ನ ವ್ಯಕ್ತಿತ್ವನು ಕಾಲಗೂ ತೋಜಾದು ಕೊಡ್ತೀನಿ ಒಂದು ತೆರೆಯೊಂದು ಜಿಡ ನಮ ದೇವರನ್ನು ಸರಿಯಾದ ತೇರೊಂಡ್ರೆ ಆಪುಜಿ ದೇವರ ಪಾತ್ರನು ಸರಿಯಾದ ತೆರೆಯೊಂಡ್ರೆ ಆಪುಜಿ ನಿಕಳು ಏ ಪೊಗ್ಲ ಗಲಿಬಿಲಿ ಆವರೆ ಬಲ್ಲಿ ತ್ರಯೇಕತ್ವ ಪನ್ಪಿನ ಪದ ಬೈಬಲ್ಡು ಬರೆತು ಜಿಡಲ ಬೈಬಲ್ ಇಡೀ ತ್ರಯೇಕತ್ವದ ಆಧಾರದ ಮಿತ್ತಡೆ ಪೋವೊಂದುಪ್ಪುಂಡು ದೇವರು ತ್ರಯೇಕತ್ವದ ಮುಕೊಟೆ ಮಾತ ಕಾರ್ಯನ್ಲ ಮಲ್ತೊಂದುತ್ತೇರು ಇನಿ ನಮ ಸೃಷ್ಟಿದ ವಿಚಾರಡು ಮಾತ್ರ ತೂಯ ದುಂಬಗ ನಮ ಬೇತೆ ಬೇತೆ ವಿಚಾರಡು ತ್ರಯೇಕತ್ವ ಎಂಚ ಕಾರ್ಯ ಮಲ್ತೊಂದಿತ್ತು ಪಂಡು ತೂವೆರೆಗುಲ್ಲ ಐಕಾದು ಪ್ರಾರ್ಥನೆಡು ತಯಾರಾದ್ಲೆ ಇನಿ ನಮ ಕೇಂಡಿನ ದೇವರ ಪಾತ್ರೆಗಾದು ದೇವರಿಗೂ ಸ್ತೋತ್ರ ಸಂದಾಗ ಕುಡರ ಸರಿಯಾದ ತಿರಿಯೊಂಡ್ರೆ ಮೂಜಿ ದೇವರ ಅತ್ತು ಒರಿಯೇ ದೇವರು ತನ್ನ ಮೂಜಿ ವ್ಯಕ್ತಿತ್ವನು ತೋಜಾದು ನಮ್ಮ ಒಟ್ಟಿಗೂ ಆರು ತನ್ನನ್ನು ಪ್ರಕಟ ಮಲ್ತೊಂಡೇರು ಅರೆಗು ಮೈಮೆ ಆವಡು ದೇವರ ವಾಕ್ಯಡು ನಮ ತೆರಿನ ಸತ್ಯಗಾದ ನಡಪೆರೆಗು ನಟ್ಟೊನ್ಗ ಪ್ರಾರ್ಥನೆ ಮಲ್ಪುಗ ದಿಂಚ ಪ್ರೀತಿಲ ದಯಲ ಅಂತಕರಣ ಉಪ್ಪನ ಕರ್ತವ ಈರು ತೋಜಾದಿನ ಪ್ರೀತಿಗಾದು ಈರು ಕುರ್ತಿನ ಇನ ಪಾತ್ರದ ಸತ್ಯಗಾದು ಇರೆಗು ಸ್ತೋತ್ರ ಎಂಕಳು ತ್ರಯೇಕತ್ವದ ಮಿತ್ತು ನಂಬಿಕೆದೀದು ಈ ಬಾಳ್ವೆಡು ದುಂಬು ಪೋವನಗ ಇರ್ನ ವಾಕ್ಯದ ಮುಕುಟು ಸತ್ಯನು ತಿರಿಯೊಂಡ್ರೆಗು ಸಹಾಯ ಮಲ್ಪುಲೆ ಕರ್ತವ ಇರ ಪಾತ್ರ ಕೇಣುನ ಪ್ರತಿ ಒರಿಯುವರಿಯೆಲ್ಲ ಕರುಣೆ ಮಲ್ಪುಲೆ ಬೇರೇರು ವಾವಾ ಸ್ಥಿತಿಗತಿಡು ಉಲ್ಲೆರ ಅವು ಇರೆಗು ಗೊತ್ತುಂಡು ಕರ್ತವ ದಾಯಗು ಪಂಡ ಈರು ಉಡಲ್ನು ತೆರೆದಿನ ಕರ್ತವೇ ಆದುಲ್ಲರು ಏರೇರು ವಾವಾ ವಿಷಯಗಾದ ನಟ್ಟೊನ್ವೆರ ಆ ವಿಷಯಡು ಅಗಳೆ ಬುಡುಗಡೆನು ಸಮಾಧಾನನು ಸಂತೋಷನು ಇರ್ನ ಬಲನು ರಕ್ಷಣದ ನಿರೀಕ್ಷದ ಬಾಳ್ವೆನು ಕೊರ್ದು ಕೈಪತ್ತು ನಡಪಾಲೆ ಯೇಸು ಕ್ರಿಸ್ತ ಪುದರಡು ನಟ್ಟುವ ದೇವರೇ ಆಮೆನ್. ಸೃಷ್ಟಿಕರ್ತಾವ ಕಾತೊಂದುಪ್ಪು ದೇವಿರಿ ಅಮ್ಮ ಈರೆಗ ಸ್ತೋತ್ರ ಈರೇನ ಕೈ ತಳಡು ದಯದ ಗಳಿಗೇಡು ಕೂಡುದಾಯಿರೆಗ ಸ್ತೋತ್ರ ಎಂಕ್ಲೆ ಹೃದಯೋಗೋ ಈರೆ ಪಾತಿರ ಸಾದಿಗ ಪ್ರೀತಿದ ಆಕುಳೆ ಇನ್ನಿತ ಕಾರ್ಯಕ್ರಮಡು ನಿಕಳು ಆಶೀರ್ವಾದನು ಹೊಂದದಿತ್ತಾಡ ಅವೆನೆಂಕಳೆಗು ತೆರಿಪಾದು ಕೊರಲೆ ಈ ಸೇವೆಗಾದು ಪ್ರಾರ್ಥನೆ ಮಲ್ಪಲೆ ನಮ್ಮ ಒಟ್ಟಾದು ಈ ಸುವಾರ್ತಮಾನ ಸೇವೆಡು ದುಂಬು ಪೋಕ ದೇವರ ಆಶೀರ್ವಾದ ನಿಕಳು ನೊಟ್ಟುಗು ಏಪಲ ಉಪ್ಪಾಡು.